ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 27/2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ಬೇಹದ್ದದ ಸೃಷ್ಟಿದ ಸೇವೆಗಾದ ನರಕುಣು ಸ್ವರ್ಗವಾದ ಮಲ್ಪರೆ ಬಾಬಾ ವೈದ್ಯರು. ಈ ಸೇವೆಯನ್ನು ಕಲ್ಪಕಲ್ಪಲ ಬಾಬನೇ ಮಲ್ಪವೇರು. ಪ್ರಶ್ನೆ: ಸಂಗಮೆ ಗೊತ್ತಾ ವಾ ಸಂಪ್ರದಾಯ ಇಡೀ ಕಲ್ಪೊಡ್ದು ಬೇತೆನೆ ಅದುಂಡು. ಉತ್ತರ: ಇಡೀ ಕಲ್ಪೊಡು ಬಾಬಾ ಎಂಕುಲು ಜೋಕುಲಿಗೆ ನಮಸ್ತೆ ಮಲ್ಪೇರು. ಯಾನ್ ಕಲೆಯಿನಂಚಿನ ಜೋಕುಲ್ನ ಸೇವೆಗಾದು ಉಪಸ್ಥಿತ ಅದು ಉಲ್ಲೆ. ಜೋಕುಲೈನ ನಿಕುಲೆ ಮಲ್ಲಕುಲಾದುಲ್ಲರು. ಬಾಬಾ ಕಲ್ಪದ ಬೊಕ್ಕ ಜೋಕುಲ್ನ ಕೈತಲು ಬೈತೇರು. ಇಡೀ ಸೃಷ್ಟಿದ ಕೆಸರ್ನು ಹಾಲುನು ಶುದ್ಧವಾದ ಮಲ್ತದು ನರಕನು ಸ್ವರ್ಗವಾದ ಮಲ್ಪೇರು. ಬಾಬನಂಚಿನೇ ನಿರಾಕಾರಿ ನಿರಹಂಕಾರಿ ಅರೆ ಬೇತೆ ಏರ್ಲ ಸಾಧ್ಯ ಇಜ್ಜಿ. ಬಾಬಾ ತನ್ನ ಸುಸ್ತಾಯಿನ ಜೋಕುಲ್ನ ಪಾದನು ಒತ್ತುವೆರು. ಓಂ ಶಾಂತಿ. ಬತ್ತಿನ ತಕ್ಷಣ ಬಾಬಾ ಜೋಕುಲಿಗೆ ನಮಸ್ತೆ ಮಲ್ಪೊಡೆ. ಅತ್ತು ಜೋಕುಲು ಬಾಬಾಗ ನಮಸ್ತೆ ಮಲ್ಪೊಡೆ. ಜೋಕುಲು ಬಾಬಾಗ ನಮಸ್ತೆ ಮಲ್ಪೊಡು. ಇಜ್ಜಿ ಸುರುಕು ಬಾಬನೇ ಜೋಕುಲಿಗೆ ನಮಸ್ತೆ ಮಲ್ಪೊಡಾಪನು. ಸಂಗಮೆ ಗೊತ್ತಾ ಸಂಪ್ರದಾಯ ಮಾತೆರ್ದಲ ಭಿನ್ನವಾದುಂಡು. ಬಾಬಾ ಸ್ವತಃ ಪನ್ಪೇರು ಯಾನ್ ನಿಖಲ್ನ ಮಾತೆರ್ನಲ್ಲ ಪಿತ ನಿಖಲ್ನ ಸೇವೆಗಾದು ಉಪಸ್ಥಿತ ಉಳ್ಳೆ. ಐನಿರ್ದವರ ಅವಶ್ಯವಾದ ಜೋಕುಲೆ ಮಲ್ಲಾಕುಲಾದುಲ್ಲಿರತ್ತೆ. ಪ್ರಪಂಚಡು ಜೋಕುಲು ಬಾಬಾಗ ನಮಸ್ತೆ ಮಲ್ಪೇರು. ಮುಲ್ಪ ಬಾಬನೇ ಜೋಕುಲಿಗೆ ನಮಸ್ತೆ ಮಲ್ಪೇರು. ನಿರಾಕಾರಿ ನಿರಹಂಕಾರಿ ಬಂದು ಗಾಯನ ಉಂಡು. ಐನು ತುಜ್ಪೋಡತ್ತೆ. ಅಲ್ಪ ಸನ್ಯಾಸಿಲ್ನ ಕಾರ್ಗ್ ಬಗ್ಗುವೆರು. ಅತನ ಕಾರ್ಗ್ ಅಡ್ಡಬುರೇರು. ಕಾರ್ಗ್ ಸ್ಪರ್ಶ ಮಲ್ಪೇರು. ಅಂಡ ಎಂಚಿನಲ್ಲ ತಿರಿಯೊಂದಿಜೀರು. ಬಾಬಾ ಕಲ್ಪದ ಬೊಕ್ಕ ಮಿಲನ ಮಲ್ಪೆರೆ ಜೋಕುಲ್ನ ಕೈತಲು ಬರ್ಪೇರು. ಮಸ್ತ್ ಕಳೆದು ಪೋಯಿನ ಜೋಕುಲ್ನ ಕಾರಣ ಕೇನುವೆರು. ಜೋಕುಲೆ ಅತನ ಮಧುರ ಜೋಕುಲೆ ಸುಸ್ತಾದುಲ್ಲರೆ. ದ್ರೌಪದಿನ ಕಾರ್ನು ಒತ್ತೊಂದುಲ್ಲರತ್ತೆ. ಐನೆರ್ದವರ ಸೇವಾದಾರಿ ಆದುಲ್ಲರತ್ತೆ. ಒಂದೇ ಮಾತರಂ ಏರು ಉಚ್ಚಾರಣೆ ಮಲ್ತೇರು. ಬಾಬಾ ಉಚ್ಚಾರಣೆ ಮಲ್ತೇರು. ಜೋಕುಲು ತೆರಿಯೊಂದೇರು. ಬಾಬಾ ಇಡೀ ಸೃಷ್ಟಿದ ಸೇವೆಗಾದು ಬೈದಿರು. ಸೃಷ್ಟಿದ ಏತೊಂಚಿ ಹಾಳುಂಡು. ಇಂದು ನರಕವಾದುಂಡು. ಐನೆರ್ದವರ ಬಾಬಾ ಬರಡೆ ಅಪನು. ನರಕನು ಸ್ವರ್ಗವಾದ ಮಲ್ಪೆರ ಬಾಬಾ ಮಸ್ತ್ ಪ್ರೀತಿ ಅಂಚೆನೆ ಉತ್ಸಾಹದು ಬರ್ಪೇರು. ಜೋಕುಲ್ನ ಸೇವೆಗಾದು ಯಾನ್ ಬರ್ಪೆ. ಕಲ್ಪ ಸೇವೆಗಾದು ಉಪಸ್ಥಿತ ಆದುಲ್ಲೆ ಪಂದು ಗೊತ್ತುಂಡು. ಏಪ ಸ್ವತಃ ಬಾಬಾ ಬರ್ಪೇರು. ಅಪಗ ಜೋಕುಲು ತಿರಿವಿರು. ಬಾಬಾ ಎಂಕಲ್ನ ಸೇವೆಗಾದು ಉಪಸ್ಥಿತ ಉಲ್ಲೇರು. ಮುಲ್ಪ ಕುಲುದುತ್ತಿನೇ ಮಾತೆರ್ನಲ ಸೇವೆಗಾದು ಮಾತೆರ್ನಲ ಕೈತಲು ಪೋಡು ಪಂದಿಜ್ಜಿ ಸರ್ವವ್ಯಾಪಿನ ಅರ್ಥನು ಸಹ ತೆರೆಯೊಂದಿಜೇರು. ಇಡೀ ಸೃಷ್ಟಿದ ಕಲ್ಯಾಣಕಾರಿದಾತ ಒರಿಯಾದುಲ್ಲೇರು. ಆರ್ನ ಹೋಳಿಕೆಡು ವಾ ಮನುಷ್ಯರ್ಲ ಈ ರೀತಿ ಸೇವೆನು ಮಲ್ಪೆರೆ ಸಾಧ್ಯಜ್ಜಿ. ಬಾಬಾ ಬೇಹದ್ದದ ಸೇವೆಯಾದುಂಡು. ಗೀತೆ ಲಕ್ಕಲೆ ಪ್ರಿಯತಮೇರೆ ಲಕ್ಕಲೆ. ಓಂ ಶಾಂತಿ. ತೂಲೆ ಇಂದು ಏತು ಎಡ್ಡೆ ಗೀತೆಯಾದುಂಡು. ಹೊಸ ಯುಗ ಪರತು ಯುಗತ್ತ ಬಗ್ಗೆಲ ಸಹ ತೆರಿಪಾಡ್ಯಾಪುನು. ಯುಗಲ ಭಾರತವಾಸಿಲ್ನೇ ಉಂಡು. ಭಾರತವಾಸಿಲಿರ್ದು ಅಕುಲು ಕೇನುವೆರು. ಸತ್ಯಯುಗ ತ್ರೇತಯುಗ ಅದು ಪೋಂಡು. ದಯಪಂಡ ಅಕುಲು ಬರ್ಪುನನಿ ದ್ವಾಪರೋಡು ಭಾರತದ ಪ್ರಾಚೀನ ಖಂಡವಾದಿತ್ತುಂಡು ಪಂದು ಬೇತೆಕ್ಕಲಿರ್ದು ಕೇನುವೆರು. ಅಲ್ಪ ದೇವಿ ದೇವತೆಲು ರಾಜ್ಯಭಾರ ಮಲ್ತೊಂದಿತ್ತೇರು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಎತ್ತುನು ಅಂಡ ಇತ್ತೆಜ್ಜಿ. ಇತ್ತ ಗಾಯನ ಉಂಡು. ಬ್ರಹ್ಮನ ಮುಖಾಂತರ ಸ್ಥಾಪನೆ ವಿಷ್ಣುವಿನದ್ದು ಪಾಲನೆಯನ್ನು ಮಲ್ಪುವೆರು. ಅಂಡ ಮಲ್ಪುಜೀರು. ಐನೆರ್ದವರ ಇಂದು ಅಕಲನೇ ಮಹಿಮೆಯಾದುಂಡು. ವಾಸ್ತವಡು ಅಕಲೆಗೆ ಸುರುತ್ತನೆ ರಚನೆಯನ್ನು ಸೂಕ್ಷ್ಮತೋಡು ರಚನೆ ಮಲ್ಪುವೆರು. ದಯಪಂಡ ಅಕುಲೆ ರಚಯಿತಾದುಲ್ಲಿರು. ಗೀತೆಗೆ ಸರ್ವಶಾಸ್ತ್ರಮ ಶಿರೋಮಣಿ ಶ್ರೀಮದ್ ಭಗವದ್ಗೀತೆಯ ಬಂದು ಮಾತೆರ್ಲ ಪನ್ಪೇರು. ಅಂಡ ಭಗವಂತನ ಪುದರೆ ಗೊತ್ತುಜ್ಜಿ. ವಾ ಭಗವಂತೆ ವ್ಯಾಸ ಇತ್ಯಾದಿ ಶಾಸ್ತ್ರನು ಬರೆಪುನಕಲು ಕೃಷ್ಣನ ಪುದರ್ನು ಪಾಡ್ದೇರು. ಗೀತೆ ಅಂತೂ ದೇವಿ ದೇವತಾ ಧರ್ಮದ ಮಾತಾ ಪಿತಾ ಆದುಲ್ಲೇರು. ಬಾಕಿ ಮಾತೆರ್ಲ ಐದು ಬೊಕ್ಕ ಬತ್ತಿನಕುಲು ಇಂದು ಪ್ರಾಚೀನವಾದುಂಡು. ಐನೆರ್ದವರ ಭಗವಂತೆ ಏಪ ಗೀತೆಯನ್ನು ಉಚ್ಚಾರಣೆ ಮಲ್ತೇರು. ಅವಶ್ಯವಾದ ಮಾತಾಧರ್ಮಲು ಉಪ್ಪೊಡ್ಯಾಪುನು. ಮಾತಾಧರ್ಮಗುಲ ಗೀತೆನೇ ಮುಖ್ಯವಾದುಂಡು. ಗೀತೆಗೆ ಮಾತಾಧರ್ಮದಕುಲ್ಲ ಮಾನ್ಯತೆನು ಕೊರಡ್ಯಾಪುನು. ಅಂಡ ಒಲ್ಪ ಕೊರೊಂದಿತ್ತೇರು. ಮುಸಲ್ಮಾನರು ಕ್ರಿಶ್ಚಿಯನ್ನರು ಮಸ್ತ್ ಕಠಿಣವಾದುಲ್ಲೇರು.
ಅಕುಲು ತಮ್ಮ ಧರ್ಮಶಾಸ್ತ್ರಗೂ ಮಾನ್ಯತೆಯನ್ನು ಕೊರ್ಪೇರು. ಏಪ ಮಾತೆರ್ಲ ಗೀತೆನೆ ಪ್ರಾಚೀನ ಪಂದ್ ಪನ್ಪೇರು. ಅಪಗ ನಟ್ಟುನ್ವೇರು ಗೀತೆದ ಭಗವಂತೆ ಏಪ ಉಚ್ಚಾರಣೆ ಮಲ್ತೇರು ಪಂದು ಏರೆಗೆಲ ಗೊತ್ತಿಜ್ಜಿ. ಚಿನ್ಮಯಾನಂದ ಸ್ವಾಮೀಜಿ 3000 ವರ್ಷದ ಪಿರವುಡು ಬಿಫೋರ್ ಕ್ರೈಸ್ಟ್ ಪಂಡ ಗೀತೆನು ಭಗವಂತೆ ಪಣ್ತೇರು ಪಂದು ಪನ್ಪೇರು. 3000 ವರ್ಷದ ಪಿರವುಡು ಈ ಧರ್ಮ ಇಜ್ಜಂಡು ಮಾತೆರ್ನಲ ಧರ್ಮಲ ಗೀತಾಶಾಸ್ತ್ರವಾಯರೆ ಎಂಚ ಸಾಧ್ಯ. ಈ ಸಮಯಡು ಮಾತಾಧರ್ಮ ಉಂಡು. ಗೀತೆದ ಮುಖಾಂತರ ಮಾತೆರ್ನಲ ಸದ್ಗತಿನ ಮಲ್ಪುನ ಬಾಬ ಬೈದೇರು. ಗೀತೆನು ಬಾಬನೇ ಉಚ್ಚಾರಣೆ ಮಲ್ತೇರು. ಐಟ್ ಬಾಬನ ಬದಲಾದ ಮಗನ ಪುದರ್ನು ಪಾಡ್ದು ಗೊಂದಲ ಮಲ್ತದೇರು. ಶಿವರಾತ್ರಿ ಏಪ ಆಚರಣೆ ಮಲ್ಪೇರು ಪಂಡು ಇಂದೆರ್ದು ಸಿದ್ಧ ಆದು ಪೂಜೆ. ಶಿವ ಜಯಂತಿ ಬೊಕ್ಕ ಶ್ರೀ ಕೃಷ್ಣ ಜಯಂತಿ ಸಮೀಪ ಉಂಡು, ಕೈತಲ್ ಉಂಡು. ಶಿವ ಜಯಂತಿ ಸಮಾಪ್ತಿಯ ಇರ್ದು ಬೊಕ್ಕ ಕೃಷ್ಣನ ಜನ್ಮ ಆಪುಂಡು ಪಂದು ಸಹ ಶ್ರೀಕೃಷ್ಣ ಜ್ಞಾನ ಯಜ್ಞ ಪಂಡು ಪನ್ಪುಜೇರು. ರುದ್ರಜ್ಞಾನ ಯಜ್ಞ ಪಂದು ಗಾಯನ ಮಲ್ಪೇರು. ಆಯ್ನಿರ್ದವರನೆ ವಿನಾಶದ ಜ್ವಾಲೆ ಪ್ರಜ್ವಲಿತ ಆದುಪ್ಪುನು. ಐನ್ ಇತ್ತೆ ನಿಕುಲು ಅವಶ್ಯವಾದು ತೂವೊಂದುಲ್ಲಾರು. ಇತ್ತೆ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಕೂಡ ಸ್ಥಾಪನೆಯಾವನುಂಡು. ಅಪಗ ಬೇತೆ ವಾ ಧರ್ಮಲ ಉಪ್ಪುಜಿ ಮಾತಾಧರ್ಮಲು ಇಜ್ಜಂದಿನಪಗ ಶ್ರೀಕೃಷ್ಣೆ ಬರ್ಪೆ. ಇಂದು ಸಹ ತೆರಿಯೊಣ್ಣಂಚಿನ ಪಾತೆರ ಆದುಂಡು. ಸತ್ಯಯುಗೊಟ್ಟು ಸೂರ್ಯವಂಶಿ ದೇವಿ ದೇವತೆಲ್ನ ರಾಜ್ಯ ಇತ್ತನು. ಐನಿರ್ದವರ ಅವಶ್ಯವಾದ ಒಂತೆ ಮನುಷ್ಯರಿತ್ತೇರು. ಬಾಕಿ ಮಾತಾ ಆತ್ಮಲು ಮುಕ್ತಿಧಾಮಲು ಇತ್ತೇರು. ಭಗವಂತೆ ಮಾತೆರೆಗ್ಲ ತಿಕ್ಕುವೆರು. ಬಾಬಾಗ ನಮಸ್ಕಾರನು ಮಲ್ಪೇರು. ಬಾಬಲ ಸಹ ಕೂಡ ಜೋಕ್ಲಿಗೆ ನಮಸ್ಕಾರನು ಮಲ್ಪೇರು. ಜೋಕ್ಲು ಐರ್ದು ಬೊಕ್ಕ ಬಾಬಾಗ ಮಲ್ಪೇರು. ಬಾಬಾ ಈ ಸಮಯಡು ಚೈತನ್ಯವಾದ ಬೈದೇರು. ಐರ್ದು ಬೊಕ್ಕ ಅಲ್ಪ ಮಾತಾ ಆತ್ಮಲು ಅವಶ್ಯವಾದ ಮಿಲನ ಮಲ್ಪೇರು. ಮಾತೆರೆಗ್ಲ ಭಗವಂತ ಅವಶ್ಯವಾದ ಮಿಲನ ಮಲ್ಪೇರು. ಆಂಡ ಒಲ್ಪ ತಿಕ್ಕುವೆರು. ಮೂಲ ಅಂತೂ ತಿಕ್ಕ್ಯಾರ ಸಾಧ್ಯ ಇಜ್ಜಿ ದಯಪಂಡ ಕೋಟಿಡಿ ಕೆಲವೆರಡ್ಲ ಬರ್ಪೇರು. ಐನಿರ್ದವರ ಮಾತಾ ಭಕ್ತರು ಒಲ್ಪ ಬೊಕ್ಕ ಏಪ ಮಿಲನ ಮಲ್ಪೇರು. ಒಲ್ತುರ್ದು ಬೈದೇರೋ ಅಲ್ಪನೆ ಮಿಲನ ಮಲ್ಪೇರು. ಭಗವಂತನ ನಿವಾಸ ಸ್ಥಾನ ಪರಮಧಾಮವಾದುಂಡು. ಯಾನ್ ಮಾತಾ ಜೋಕ್ಲೇನು ಪರಮಧಾಮಡು ಲೆತೊಂದು ಪೋದು ದುಕ್ಕೊರ್ದು ದೂರ ಮಲ್ಪೆ ಪಂಡು ಬಾಬಾ ಪನ್ಪೇರು. ಈ ಕೆಲಸ ಆರ್ನನೇ ಆದುಂಡು. ಇತ್ತೆ ಮಸ್ತು ಭಾಷೆಂಡು. ಒಂಜು ವೇಳೆ ಸಂಸ್ಕೃತ ಭಾಷೆನ ಸುರು ಮಲ್ತೆರಡ ಮಾತೆರ್ಲ ಎಂಚ ತೆರಿಯೊಂಡ್ರೆ ಸಾಧ್ಯ. ಇತ್ತೆದ ದಿನ ಗೀತೆನು ಸಂಸ್ಕೃತ ಭಾಷೆಡು ಕಂಠಪಾಠ ಮಲ್ತೊಂದುಲ್ಲೇರು. ಸಂಸ್ಕೃತಡು ಮಸ್ತ್ ಎಡ್ಡೆ ಗೀತೆನು ಪನ್ಪೇರು. ಇತ್ತೆ ಅಹಲ್ಯರು ಕುಬ್ಜೇರು ಅಬಳೆಯರು ಸಂಸ್ಕೃತನು ತಿರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಹಿಂದಿ ಭಾಷೆ ಮಾತೆರೆಗ್ಲ ತಿರಿದುಂಡು. ಹಿಂದಿದ ಪ್ರಚಾರ ಹೆಚ್ಚಾದ ಭಗವಂತನೇ ಹಿಂದಿಡು ತೆರಿಪಾವಂದುಲ್ಲೇರು. ಆರು ಗೀತೆದ ಅಧ್ಯಯನ ತಿರಿಪವರು ಐತ ಅಧ್ಯಯನ ಎಂಚ ಮಲ್ಪೆರ ಸಾಧ್ಯ. ಇಂದು ಸುರುರ್ದುಲ ಪತದು ಮುರುಳಿ ನಡತೊಂದುಪ್ಪುಂಡು. ಪತಿತ ಸೃಷ್ಟಿನ ಪಾವನ ಮಲ್ಪೆರೆ ಬಾಬಾ ಬರುಡೆ ಅಪ್ಪುಂಡು. ಸ್ವರ್ಗದ ರಚಯಿತ ಬಾಬಾ ಅವಶ್ಯವಾದ ಸ್ವರ್ಗವನ್ನು ರಚನೆ ಮಲ್ಪೇರು. ಹೊರತು ನರಕನು ರಚನೆ ಮಲ್ಪುಜೀರು. ನರಕನು ರಾವಣರ ಸ್ಥಾಪನೆ ಮಲ್ಪೆ. ಸ್ವರ್ಗದ ಸ್ಥಾಪನೆಯನ್ನು ಬಾಬಾ ಮಲ್ಪೇರು. ಆಯ್ನಿರ್ದವರ ಅರೆಗೆ ಸರಿಯಾಯಿನ ಪುದರು ಶಿವ ಪಂಡ ಆದುಂಡು. ಶಿವ ಪಂಡ ಬಿಂದು. ಆತ್ಮ ಸಹ ಬಿಂದುವಾದುಂಡು. ಬಿಂದು ಎಂಚಿನ ಮಲ್ಪುಂಡು. ಏತೊಂಜಿ ಎಲ್ಲಿ ಆದುಂಡು. ಆತ್ಮ ಮಿತ್ತುಗು ಪೋನಾಗ ಮಲ್ಲ ಆದುಪ್ಪುಜಿ. ಮುಲ್ಪ ಬ್ರುಕುಟಿದ ಮಧ್ಯಡು ಗುರುತುನು ತುಜಿಪೌಂಡು. ಬ್ರುಕುಟಿದ ಮಧ್ಯಡು ಸದಾಕಾಲ ಮೆನ್ಕೊಂದುಪ್ಪುನ ನಕ್ಷತ್ರ ಪಂದು ಪನ್ಪೇರು. ಆಯ್ನಿರ್ದವರ ಅವಶ್ಯವಾದ ಬ್ರುಕುಟಿಡು ಆತು ಎಲ್ಲಿ ಆಯ್ನ ಆತ್ಮ ಪೆರ ಸಾಧ್ಯ ಇಜ್ಜಿ. ಎಂಚ ಆತ್ಮ ಉಂಡೋ ಅಂಚನೆ ಪರಮಾತ್ಮ ಉಳ್ಳಿರು. ಆಂಡ ಇಂದು ಪ್ರತಿಯೊರಿಯಡ್ಲ ಈತು ಎಲ್ಲಿ ಆತ್ಮಡು ಮಾತಾ ಜನ್ಮದ ಪಾತ್ರ ಜೀಜಿದನೇನು ಕೇಂದ್ರ ಆಶ್ಚರ್ಯ ಪಡಪೇರು. ಇಂದು ಏಪಲ ಸವೆಯೂಜಿ ಪಂಡ ಇಂದು ತರೆಯೂಜಿ ಸದಾಕಾಲ ನಡತೊಂದುಪ್ಪುಂಡು. ಏತೊಂಜಿ ಗುಹ್ಯವೈನ ಪಾತೆರಾದುಂಡು. ಸುರುಕು ಎಪಾಂಡಲ ಈ ಪಾತೆರನು ತೆರಿಪದೆರದಾನೆ. ಲಿಂಗರೂಪ ಆದುಂಡು. ಅಂಗುಷ್ಟಾಕಾರ ಆದುಂಡು ಪಂದು ಸುರುಕು ಕೆನು ಪಣೊಂದಿತ್ತೇರು. ಸುರುಕು ಈ ಪಾತೆರನು ತೆರಿಪಂಡಲ ಸಹ ನಿಕುಲ್ ತೆರಿಯೊಂದಿಜ್ಜಂದು. ಇತ್ತೆ ಬುದ್ಧಿಡು ಕುಳ್ದುಂಡು. ನಕ್ಷತ್ರ ಪಂದು ಮಾತೆರ್ಲ ಪನ್ಪೇರು. ಸಾಕ್ಷಾತ್ಕಾರಲ ಸಹ ನಕ್ಷತ್ರದ ರೀತಿ ಆಪುಂಡು. ನಿಕ್ಲಿಕ್ಕೆ ಸಾಕ್ಷಾತ್ಕಾರ ಏಪ ವಸ್ತುವಿದ ಲೆಕ್ಕ ಬೋಡಾಪುಂಡು. ಹೊಸ ಪ್ರಪಂಚ ಸ್ವರ್ಗನು ಬಾಬನೇ ರಚನೆ ಮಲ್ಪೇರು. ಆರೇ ಮಾತೆರನ್ಲ ಕಡಪುಡುವೆರು. ಸ್ವಯಂ ಒಂಜೇ ಸರಿ ಬರ್ಪೇರು. ಇತ್ತೆ ಮನುಷ್ಯರು ಶಾಂತಿನ ನಟೊಂದುಲ್ಲೇರು. ದಯಪಂಡ ಮಾತೆರ್ಲ ಶಾಂತಿಧಾಮಗು ಪೋಪುನಂಚಿನ ಕ್ಲಾದುಲ್ಲೇರು. ಸುಕಲ ಕಾಗವಿಷ್ಟ ಸಮಾನ ಅಂದು ಪನ್ಪೇರು. ಗೀತೆಡ್ಲ ರಾಜಯೋಗ ಪನ್ಪುನ ಅಕ್ಷರ ಉಂಡು. ಐರ್ದೆ ರಾಜ್ಯರೆಗ್ಲ ರಾಜರಾಪೇರು. ಸುಕಲ ಕಾಗವಿಷ್ಟ ಸಮಾನವಾದುಂಡು ಕೇನ್ನಕ್ಲೆಗ್ ರಾಜ್ಯ ಭಾರ ಎಂಚ ತಿಕ್ಕುಂಡು.
ಇದು ಮಾತಲ್ಲ ಪ್ರವೃತ್ತಿ ಮಾರ್ಗದ ಪಾತೆರಾದುಂಡು ಸನ್ಯಾಸುಲು ಗೀತೆನು ದೆತನುಜೇರು ಸನ್ಯಾಸುಲು ರಡ್ಡು ಪ್ರಕಾರದುಲ್ಲೆರು ಪಂದು ಬಾಬಾ ಪನ್ಪೆರು. ಇತ್ತೆಂತು ಸನ್ಯಾಸಿಲು ಮಸ್ತ್ ಪ್ರಕಾರ ಉಂಡು ಮುಲ್ಪ ಒಂಜೇ ಪ್ರಕಾರದ ಸನ್ಯಾಸ ಉಂಡು. ನಿಕುಲು ಜೋಕುಲು ಪರತು ಪ್ರಪಂಚದ ಸನ್ಯಾಸನು ಮಲ್ಪರು ಗೃಹಸ್ಥ ವ್ಯವಹಾರಡಿತ್ತಂಡಲ್ಲ ಕಮಲ ಪುಷ್ಪ ಸಮಾನ ಆದುಪ್ಪರು. ಎಂಚೊಪ್ಪೆರು ಪಂಡು ಪುಣ್ಯನು ಮಕ್ಕಳೆರ್ದು ಕೇನ್ಲೆ ಏರು ಈ ರೀತಿ ಉಪ್ಪೇರು ಪಂಡು ಮಸ್ತ್ ಜನಕುಲು ಕೇನು ಪನ್ಪೇರು ಸನ್ಯಾಸನ ಕೆಲಸವಂತ ಹತ್ತು ಇಜ್ಜಂದಿತ್ತಂಡ ಸ್ವಯಂ ದ್ಯಾಗ್ ಇಲ್ಲು ಮಟನು ಬುಡೊಂದಿತ್ತೇರು ಇಲ್ಲಿರ್ದೆ ಸುರುವಾವಡಿತ್ತಂಡು ಸುರುಸುರುಕು ಸ್ತ್ರೀಗ್ ಅತ್ತಂಡ ಒಂಜಿ ಪೊಂಜೋನಕ್ಲೆರ್ಗ್ ತೆರಿಪವಡು ಬಾಬಲ ಸಹ ಸುರುಸುರುಕು ತನ್ನ ಸ್ತ್ರೀಗ್ ತೆರಿಪವೇರು ಪಂಡ ಸಾಕಾರ ಬ್ರಹ್ಮಗ್ ಇಲ್ಲಿರ್ದೆ ಸುರುವಾಪುಂಡು. ಇದು ಶಿವಬಾಬನ ಚೈತನ್ಯ ಇಲ್ಲಾದುಂಡು ಸುರುಸುರುಕು ಈ ಸ್ತ್ರೀಗ್ ಕರ್ಪುಡುವೆರು ಐದು ಬೊಕ್ಕ ಅರೆದು ಜೋಕುಲ್ನ ನಂಬರ್ ಅದು ಕಲ್ಪವೇರು. ಇದು ಮಸ್ತ್ ಗುಹ್ಯವಾದ ಪಾತೆರಾದುಂಡು ಮಾತರ ಶಾಸ್ತ್ರೋಡ್ಲ ಮುಖ್ಯವಾಯಿನ ಶಾಸ್ತ್ರ ಗೀತೆಯಾದುಂಡು. ಅಂಡ ಗೀತಾಶಾಸ್ತ್ರೋಡು ಒವ್ವೇ ಪ್ರೇರಣೆ ತಿಕ್ಕುಜಿ ಅವು ಮುಲ್ಪನೆ ಬರ್ಪುಂಡು. ದೇಪಂಡ ಸ್ಮಾರಕಲ ಸಹ ಉಂಡು ಶಿವನ ಮಸ್ತ್ ಮಂದಿರಲ ಉಂಡು ಯಾನು ಸಾಧಾರಣ ಬ್ರಹ್ಮನ ಶರೀರಡು ಬರ್ಪೆ ಪಂಡು ಸ್ವಯಂ ಬಾಬನೆ ಪನ್ಪೆರು. ಬೇರೆ ತಮ್ಮ ಜನ್ಮದ ಬಗ್ಗೆ ಎಲ್ಲ ತಿರಿಯೊಂದಿಜಿರು. ಇದು ಮಾತಲ್ಲ ಒರಿಯನ ಪಾತೆರತ್ತು ಇತ್ತೆ ಮಾತಾ ಬ್ರಹ್ಮ ಮುಖವಂಶವಲ್ಲಿ ಕುಳ್ದೇರು ಕೇವಲ ಬೇರು ಒರಿಯಗೆ ಬಾಬನ ತಿರುಪೇರು ಪಂಡತ್ತು ಬ್ರಹ್ಮನ ಮೂಲಕ ನಿಕುಲು ಬ್ರಾಹ್ಮಣರನ್ನು ರಚನೆ ಮಲ್ಪೇರು ಐನಡ್ದವರ ನಿಕುಲು ಬ್ರಾಹ್ಮಣರಿಗೆ ತೆರಿಪೇರು ಯಜ್ಞಲ ಸಹ ಸದಾಕಾಲ ಬ್ರಾಹ್ಮಣರ ಮುಖಾಂತರನೇ ನಡಪುಂಡು. ಆ ಗೀತೆನು ತೆರಿಪವನಾರ ಕೈತಲು ಬ್ರಾಹ್ಮಣರಿಜ್ಜೇರು ಐನಡ್ದವರ ಐಕ್ ಯಜ್ಞ ಬಂದು ಪನ್ಪುಜೇರು. ಅಂಡ ಇಂದು ಮಸ್ತ್ ಮಲ್ಲ ಯಜ್ಞವಾದುಂಡು ಬೇಹದ್ದದ ಬಾಬನೆ ಬೇಹದ್ದದ ಯಜ್ಞನ್ ರಚನೆ ಮಲ್ಪೇರು. ಇಡೀ ಮುಟ್ಟ ಭಂಡಾರ ನಡತೊಂದಿತ್ತನು ಅಂಡ ಏಪ ಸಮಾಪ್ತಿ ಆದುಪ್ಪುಂಡು ಏಪ ಇಡೀ ರಾಜಧಾನಿ ಸ್ಥಾಪನೆ ಆದುಪ್ಪುಂಡು ಅಪಗ ನಿಕ್ಲೆನು ಪಿರ ತಿರುಗುದು ಲೆತೊಂದು ಪೋಪೆ ಪಂದು ಬಾಬಾ ಪನ್ಪೇರು. ಐದು ಬೊಕ್ಕ ನಂಬರ್ ವಾರ ಅದು ಪಾತ್ರ ಮಲ್ಪೆರೆ ಕಡಪುಡುವೆ ಈ ರೀತಿ ಬೇತೆ ಏರ್ಲ ಪಂಡ ಸಾಧ್ಯಜ್ಜಿ ಈ ರೀತಿಯಾದು ಯಾನು ನಿಕ್ಲ ಮಾರ್ಗದರ್ಶಿ ಆದುರ್ಲೆ ನಿಕ್ಲೆನು ಲೆತೊಂದು ಪೋಪೆ ಪಂದು ಬೇತೆ ಏರ್ಲ ಪಂಡ್ರೆ ಸಾಧ್ಯಜ್ಜಿ. ಏರು ಮಾತ ಪತಿತ ಮನುಷ್ಯರುಳ್ಳೆರು ಅಕ್ಲೆನು ಪಾವನಾದ ಮಲ್ತುದು ಲೆತೊಂದು ಪೋಪೆ ಐದು ಬೊಕ್ಕ ತಮ್ಮ ತಮ್ಮ ಧರ್ಮನು ಸ್ಥಾಪನೆ ಮಲ್ಪುನ ಸಮಯಡು ಪಾವನ ಆತ್ಮಲು ಬರ್ರೆ ಪ್ರಾರಂಭ ಮಲ್ಪುಂಡು. ಇತ್ತೆ ಮಸ್ತ್ ಧರ್ಮ ಉಂಡು ಬಾಕಿ ಒಂಜಿ ಧರ್ಮ ಇಜ್ಜಂಡು ಅರ್ಧ ಕಲ್ಪದ ಬೊಕ್ಕ ಒವ್ವೇ ಶಾಸ್ತ್ರ ಇಜ್ಜಂಡು ಐನಡ್ದವರ ಗೀತೆ ಮಾತ ಧರ್ಮದ ಮಾತ ಶಾಸ್ತ್ರದ ಶಿವಮಣಿ ಆದುಂಡು. ದೇಪಂಡ ಇಂದೆರ್ದೆ ಮಾತೆನ್ನಲ ಗತಿ ಸದ್ಗತಿ ಆದುಪ್ಪುಂಡು ಐನಡ್ದವರ ಸದ್ಗತಿ ಭಾರತವಾಸಿಲ್ನೇ ಆಪುಂಡು ಬಾಕಿ ಗತಿ ಮಾತೆನ್ನಲ ಆಪುಂಡು ಪಂದು ತೆರಿಪದು ಕೊರಡು. ಭಾರತವಾಸಿಲ್ನ ಏರು ಸುರುಸುರುಕು ಪರಮಾತ್ಮರ್ದು ದೂರ ಆದಿತ್ತೇರು ಅಕುಲೇ ಸುರುಕು ಜ್ಞಾನೋನು ದೆತುನುವೆರು ಅಕುಲೆ ಸುರುಸುರುಕು ಪಾಯರೆ ಸುರು ಮಲ್ಪೇರು ನಂಬರ್ ವಾರ ಅದು ಮಾತೆರ್ಲ ಬರ್ಪೇರು ಸತೋ ರಜೋ ತಮೋನು ಮಾತೆರ್ಲ ಪಾರು ಮಲ್ಪೊಡು ಪ್ರತಿಯೊರ್ಲ ತಮ್ಮ ಪಾತ್ರನು ಮಲ್ಪೊಡಾಪುಂಡು ನಾಟಕೊಡು ಮಾತಾ ಪಾತ್ರಧಾರಿಲು ಒಟ್ಟಿಗೆ ಅದು ಬರ್ಪುಜೇರು ತಮ್ಮ ತಮ್ಮ ಸಮಯಡೆ ಬರ್ಪೇರು ನಂಬರ್ ವಾರ ಅದು ಎಂಚ ಬರ್ಪೇರು ಪಂದು ಬಾಬಾ ತೆರಿಪವರು ವರ್ಣದ ರಹಸ್ಯನು ಸಹ ತೆರಿಪವೇರು ಬ್ರಾಹ್ಮಣರಿಗೆ ಶಿಕೆನು ತೊಜಿಪವೇರು ಅಂಡ ಬ್ರಾಹ್ಮಣರನ್ನು ರಚನೆ ಮಲ್ಪನಾರು ಏರು ಶೂದ್ರನಂತೂ ರಚನೆ ಮಲ್ಪುಜೇರು ಶಿಕೆದ ಮಿತ್ತು ಬ್ರಾಹ್ಮಣರ್ನ ಅಪ್ಪ ಬ್ರಹ್ಮ ಉಲ್ಲೆರು ಬ್ರಹ್ಮನ ಶರೀರನೇ ಶಿವಬಾಬನಾದುಂಡು ಐನಡ್ದವರ ನಿಕ್ಲು ಮಾತೆರ್ಲ ಶಿವವಂಶಿ ಬ್ರಹ್ಮ ಮುಖವಂಶಾವಳಿ ಆದುಲ್ಲರು ನಿಕ್ಲು ಬ್ರಾಹ್ಮಣರೇ ಬೊಕ್ಕ ದೇವತೆ ಅಪರು ಐನಡ್ದವರ ವರ್ಣದ ಲೆಕ್ಕನು ಸಹ ದೆತೊನೋಡಾಪುನು ಪಂದು ಜೋಕ್ಲೆಗ್ ಸಲಹೆನು ಕೊರ್ಪೇರು ಮಾತೆರ್ಲ ಒಂಜೇ ರೀತಿ ಬುದ್ಧಿ ಒಂತೆರತ್ತು ಪಂದು ನಿಕ್ಲಿಗೆ ತಿರಿದಿಂಡು. ಕೆಲವೇರು ಪೊಸಬೆರ್ನ ಎದುರುಡು ವಿದ್ವಾನ್ ಪಂಡಿತ ಇಂಚಿನಕುಲು ಚರ್ಚೆನು ಮಲ್ಪುನಗ ತಿರಿಪೇರೆ ಸಾಧ್ಯಜ್ಜಿ ಐನಡ್ದವರ ಯಾನು ಪೊಸಬ ಪಂದು ಪನೋಡಾಪುಂಡು ನಿಕುಲು ಇಂಚಿನ ಸಮಯಡು ಒತ್ತಡ ಎಂಕ್ಲೆರ್ದುಲ ಮಲ್ಲಕುಲು ಬತ್ತದು ತೆರಿಪೋಯರು ಎಂಕ್ಲೆರ್ದುಲ ಅಕುಲು ಮುಂದುವರಿಯೊಂದುಲ್ಲೆರು ಪಂದು ಪನೋಡಾಪುಂಡು. ಕ್ಲಾಸ್ಡ್ಲ ಸಹ ನಂಬರ್ ವಾರ ಉಪ್ಪೇರು ದೇಹಾಭಿಮಾನಡು ಬರ್ರೆ ಬಲ್ಲಿ ಒಂಜಿ ವೇಳೆ ಬತ್ತೆರಡ ಗೌರವ ಹಾಳಾದು ಬಿಟ್ಪುಂಡು ಅಪಗ ಬೀಕೆಲು ಸರಿಯಾದ ತೆರಿಪಾವುಜೇರು ಪಂದು ಪನ್ಪೇರು ಐನಡ್ದವರ ದೇಹಾಭಿಮಾನನು ಬುರ್ದು ಓದು ನೆತ್ತ ಕಡೆ ಗಮನನು ದೀಲೆ ಎಂಕುಲು ಮಿತ್ತಿದೆರ್ದು ಕೇನೊಂದುಲ್ಲ ಪಂಡ ಮಿತ್ತಿದರೆರ್ದು ಕೇನೊಂದುಲ್ಲ ಪಂದು ಬಾಬಾ ಪನ್ಪೇರು. ಪಂಡಿತೆರ್ಲ ಸಹ ಮಸ್ತ್ ತರೆನ ಹಾಳು ಮಲ್ಪೇರು ಐನಡ್ದವರ ಯಾನು ಕಲ್ತೊಂದುಲ್ಲೆ ಏನನ್ನು ಕ್ಷಮೆ ಮಲ್ಪುಲೆ ಪಂದು ಅಕಲ್ನ ಕೈತಲ್ ಕೇನೋಡಾಪುಂಡು ನಿಕುಲು ಎಲ್ಲೆ ಬತ್ತಡ ಎಂಕ್ಲೆರ್ದು ಮಲ್ಲ ಸಹೋದರ ಸಹೋದರಿಯರು ಎಂಕ್ಲೆಗ್ ತೆರಿಪವೇರು ಪಂದು ಪನೋಡಾಪುಂಡು
ಮಹಾರಥಿ ಕುದುರೆ ಸವಾರ ಕಾಳಾಲು ಉಳ್ಳೇರು. ಕೆಲವರೇನು ಸಿಂಹದ ಮಿತ್ತು ಸವಾರಿ ಮಲ್ಪನೆಯನ್ನು ತೋಚ್ಪವೇರು. ಸಿಂಹಲ ಮಾತೆರ್ದಲ ಎದುರುಡುಪ್ಪುಂಡು. ಕಾಡುಡು ಒಂಟಿಯಾದುಪ್ಪುಂಡು. ಅಂಡ ಆನೆ ಸದಾಕಾಲ ಗುಂಪುಡುಪ್ಪುಂಡು. ಒಂಟಿಯಾದುಪ್ಪುನಗನೆ ಕೆಲವರೈನು ಕೆರ್ಪೆರು. ಸಿಂಹಲ ಮಾತೆರ್ದಲ ವೇಗವಾದ ಶಕ್ತಿಯನ್ನು ಸಿಂಹದ ಮಿತ್ತು ಸವಾರಿ ಮಲ್ಪನೆಯನ್ನು ತೋಚ್ಪವೇರು. ನಿಕ್ಲಿನ ಯಂತ್ರಲ ಪಿದೈಗೆ ಪೋಪುಂಡು. ಅಂಡ ಜವಾಬ್ದಾರಿನ ದೆತೊನು ನಂಚಿನಕುಲು ಏರು ಪಂಡು ಬಾಬಾ ತೂವೊಂದುಪ್ಪುವೆರು. ಪ್ರಾಚೀನ ದೇವಿ ದೇವತಾ ಧರ್ಮವನ್ನು ಏರು ಸ್ಥಾಪನೆ ಮಲ್ತೇರು ಪನ್ಪುನನ್ನು ಸಿದ್ಧ ಮಲ್ತದು ತೆರಿಪವಡಾಪುಂಡು. ಮಸ್ತ್ ಜನಕುಲು ದೇವಿ ದೇವತೆ ಪಂದು ಪನ್ಪೇರು. ಅಕುಲು ಆರು ಭಗವಂತನೇ ಬೇತೆ ಅಕುಲು ಭಗವಂತನೇ ಬೇತೆ ಈಶ್ವರನೇ ಬೇತೆ ಪಂದು ತೆರಿಯುನೇರು. ಲಕ್ಷ್ಮೀನಾರಾಯಣಡು ಭಗವಾನ್ ಭಗವತಿ ಪಂದು ಪನ್ಪೇರು. ಅಂಡ ಇಂದು ಕಾನೂನುಗೂ ವಿರುದ್ಧವಾದುಂಡು. ಅಂಡ ಅಕುಲು ದೇವಿ ದೇವತೆ ಆದುಲ್ಲೇರು. ಒಂಜಿ ವೇಳೆ ಲಕ್ಷ್ಮೀನಾರಾಯಣರಿಗೆ ಭಗವಾನ್ ಭಗವತಿ ಪಂದು ಪಂಡೆರಡ ಬ್ರಹ್ಮ ವಿಷ್ಣು ಶಂಕರರಿಗೆ ಸುರುಕೆ ಭಗವಂತೆ ಪಂದು ಪನೋಡಾಪುಂಡು. ತಿಳುವಳಿಕೆಲ ಸಹ ಬೋಡತ್ತೆ. ಎಡ್ಡ ವಿಷಯ ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ದೇಹಾಭಿಮಾನವನ್ನು ಬರೆದು ನಿಕ್ಲೆರ್ದುಲ ಮಲ್ಲಾಕ್ಲೇನು ದುಂಬುದಿಯೋಡಾಪುಂಡು. ಬಾಬನ ಸಮಾನ ನಿರಾಂಕಾರಿಯಾದ ಪೋಡಾಪುಂಡು. ರಡ್ಡು ಇಲ್ಲಾಡ್ ದೇ ಸುರು ಆಪುಂಡು ಸುರು ಮಲ್ಪೊಡಾಪುಂಡು. ಸುರುಕ್ಕು ತಮ್ಮ ಗೃಹಸ್ಥ ವ್ಯವಹಾರವನ್ನು ಕಮಲ ಪುಷ್ಪ ಸಮಾನವಾದ ಮಲ್ತೊನಡಾಪುಂಡು. ಇಲ್ಲಳಿತದು ಬುದ್ಧಿರ್ದು ಪರತ್ತು ಪ್ರಪಂಚದ ಸನ್ಯಾಸನು ಮಲ್ಪೊಡಾಪುಂಡು. ವರದಾನ ಸಂಬಂಧಡು ಸಂತುಷ್ಟತಾ ರೂಪಿ ಸ್ವಚ್ಛತೆಯನ್ನು ಧಾರಣೆ ಮಲ್ತದು ಸದಾ ಹಗುರ ಬೊಕ್ಕ ಖುಷಿಯಾದುಪ್ಪುನಂಚಿನ ಸತ್ಯ ಪುರುಷಾರ್ಥಿ ಭಾವ. ಇಡೀ ದಿನೊಟ್ಟು ಬೇತೆ ಬೇತೆ ಆತ್ಮದ ಜೊತೆ ಸಂಬಂಧ ಒಪ್ಪುನಿ ಐಟ್ ಚೆಕ್ ಮಲ್ಪುಲೆ. ಇಡೀ ದಿನೊಟ್ಟು ಸ್ವಯಂನ ಸಂತುಷ್ಟತೆ ಬೊಕ್ಕು ಸಂಬಂಧಡು ಬರ್ಪುನಂಚಿನ ಬೇತೆ ಆತ್ಮದ ಸಂತುಷ್ಟತೆದ ಪರ್ಸಂಟೇಜ್ ಏತಿತ್ತನು. ಸಂತುಷ್ಟತೆದ ನಿಶಾನಿ ಸ್ವಯಂ ಸಹ ಮನಸ್ಸದು ಹಗುರ ಬೊಕ್ಕ ಖುಷಿಯಾದುಪ್ಪೇರು ಬೊಕ್ಕ ಬೇತೆಕುಲ್ಲ ಖುಷಿಯಾದುಪ್ಪೇರು. ಸಂಬಂಧದ ಸ್ವಚ್ಛತೆ ಅರ್ಥಾತ್ ಸಂತುಷ್ಟತೆ ಇಂದು ಈ ಸಂಬಂಧದ ಸತ್ಯ ಬೊಕ್ಕ ಸ್ವಚ್ಛತೆಯಾದುಂಡು. ಆಯ್ನೆಡ್ದವರ ಪನ್ಪೇರು ಸತ್ಯ ಏಪಲ ಮಣಿಪಂದೆಪ್ಪುಜಿ ಪಂಡು. ಸತ್ಯ ಪುರುಷಾರ್ಥಿ ಕುಶಿಟ್ಟು ಸದಾ ನಾಟ್ಯ ಗೊಬ್ಬೊಂದುಪ್ಪುಂಡು ಪನ್ಪೇರು. ಸ್ಲೋಗನ್ ಏರೆಗ್ ಒವ್ವೆ ಪಾತೆರದ ಚಿಂತೆಪ್ಪುಜಿ ಅಕುಲೆ ಚಿಂತೆ ಇಜ್ಜಂದಿನ ನಾಡಿಗ್ ನಿಶ್ಚಿಂತ ಚಕ್ರವರ್ತಿಯಾದುಪ್ಪೇರು. ಅಚ್ಚ ಓಂ ಶಾಂತಿ.